Hello guys, welcome back to Shetty's Food Health Beauty YouTube ಚಾನಲ್ ಮಾತೆರ್ಲ ಈ ಚಾನಲ್ಗೆ ವೆಲ್ಕಮ್ ಮಂತೊಂದು ಏನಿತ್ತ ಯಾನಿಕ್ಲೆ ಕೊಂಚ ತೋಜುಪವನಂಚಿನ ರೆಸಿಪಿ ಒಂದು ನೀರು ಪಡಂದು ಪನ್ಪ ನೀರುಡು ಪಾರ್ದಿನ ಕುಕ್ಕುದ ಚಟ್ನಿ ಇತ್ತಿ ಕುಕ್ಕುದ ಚಟ್ನಿ ಎಂಚ ಮಲ್ಪುನೊಂದು ನಮ್ಮ ಈ ವಿಡಿಯೋಡು ತೂಕ ಇಟೆಯನ್ನು ಕುಕ್ಕುನು ಬೇಪಾದು ಉಪ್ಪು ನೀರುಡು ಪಾರ್ದು ರಡ್ಡು ಕುಕ್ಕುನು ಗೆತ್ತೊಂದೆ ನೆಟ್ಟೆ ನಿಕ್ಲಿಗೆ ನಾನು ಇಂಗ್ಲೀಷ್ ಬುಕ್ ಕನ್ನಡ ಸಬ್ ಟೈಟಲ್ ಕೊಡ್ತೆ ನೆಕ್ ಬೋಡಾಯಿನ ಇಂಗ್ರೀಡಿಯೆಂಟ್ಸ್ ತಾರೈ ಮಂಜಲು ಕೆಂಪು ಮುಂಚಿ ರಡ್ಡು ಕುಕ್ಕು ಬೆಳ್ಳುಳ್ಳಿ ಬೊಕ್ಕ ದಾಸೆನಿ ಅಂಚನೆ ನೀರುಳ್ಳಿ ಸೊ ಒಂದೇನು ಮಾತ ನಮ್ಮ ಮಿಕ್ಸಿ ಜಾರಿಗೆ ಪಾಡ್ಗ ನಿಖಲ್ ಏತ್ ಕ್ವಾಂಟಿಟಿದ ಮಿತ್ತು ಮಲ್ಪೋರ್ ಐಟಮ್ ಇತ್ತು ನಿಖಲ್ ಇಂಗ್ರೀಡಿಯೆಂಟ್ಸ್ನ ಅಡ್ಜಸ್ಟ್ ಮಂತೊಂದೆ ಬಟ್ ಕುಕ್ಕುದ ಚಟ್ನಿ ಒಂಜಿ ಇತ್ತಂಡ ಒಂಜಿ ಬಟ್ಟಲ್ ಗಂಜಿ ಅಂತೂ ಲಾಯ್ಕ್ ಸೇರು ನಿಂದೆ ಪನೊಲಿ ಸೊ ದಲ ಬಂಗ ಇಜ್ಜಿ ಈಸಿ ಆದುಂಡು ಏರು ಬೋಡಾಂಡಲ ಈ ರೆಸಿಪಿನ ಟ್ರೈ ಮನ್ಪೊಲಿ ಕುಕ್ಕಿಂಗ್ ಬರಲಿನ ಕುಲ್ಲ ಟ್ರೈ ಮನ್ಪೊಲಿ ಆತ ಶೋಕುದ ಒಂಜಿ ಓಲ್ಡ್ ರೆಸಿಪಿಯಿಂದೆ ಪನೊಲಿ ಮಾತೆರ್ಲ ಟ್ರೈ ಮಂತದ ಎಂಕ್ ಪಲ್ಲೆ ಈ ರೆಸಿಪಿ ನಿಕ್ಲೆಗೆ ಏತ ಇಷ್ಟ ಅಂಡಂದು ಅಂಚನೆ ನಿಕುಲು ಆ ರೀತಿಡು ಮಲ್ಪೋರನ್ನ ಎಂಕ್ ಕಮೆಂಟ್ ಮುಖಾಂತರ ಪಂಡ ಯಾನ್ಲ ಆ ರೀತಿಡು ಒಂದ್ಸಲ ಟ್ರೈ ಮಂತ ತೂಪ ಅಂಚನೆ ನೆಟ್ಟವಂತ ನೀರು ಪಾಡ್ದು ಮಿಕ್ಸಿ ಜಾರಡು ನೀಟಾದ ಬ್ಲೆಂಡ್ ಮಂತೊಂಗ ಮತ್ತು ಈ ಮಸಾಲೆಗೆ ನಮಗೆ ಏತು ಬೋಡು ಉಪ್ಪುದ ಪ್ರಮಾಣ ತೂದು ನಿಕ್ಕಲು ಪಾಡೊಂದೆ ದಾಯ್ಪಂಡ ಕುಕ್ಕುಡು ಆಲ್ರೆಡಿ ಉಪ್ಪುದ ಅಂಶ ಇಪ್ಪುನ ಕಾರಣ ನಿಕಲವೆನ್ ಚೆಕ್ ಮಲ್ತೊಂದು ಪಾಡ್ಲೆ ನೆಟೆಯಾನು ಕುಕ್ಕುನು ನೀಟಾದ ಕಟ್ ಮಂತೊಂದು ಲೈಟಾದ ಸ್ಮ್ಯಾಶ್ ಮಂತೊಂದು ದೀವೊನ್ವೆ ನಮಕಿತ್ತೆ ಬಾಯಿ ರುಚಿ ಇಜ್ಜಿಂಡಲ್ಲ ಇತ್ತೆ ಸಾಮಾನ್ಯವಾದ ಜ್ವರ ಶೀತ ತೆಮ್ಮ ಮತ್ತು ಇತ್ತಂಡ ನಮಗೆ ಒಣಸ್ ಮಲ್ಪರಲ್ಲ ಅಂತ ಕಷ್ಟ ಹಾಕೊಂಡು ಪಂಡ ಬಾಯಿಗೆ ರುಚಿ ಇಪ್ಪುಜಿ ಆ ಟೈಮಡ್ ನಿಕ್ಕುಲು ಈ ಕುಕ್ಕುದ ಚಟ್ನಿ ಮಲ್ತದು ಒಣಸ್ ಮಂತಂಡ ಒಣಸ್ಲ ಸೇರುಂಡು ಅಂಚನೆ ನಮ್ಮ ಬೇಗ ರಿಕವರಿಲ್ಲ ಆಪ ಅಂದು ಪನೊಲಿ ಸೊ ಇತ್ತೆ ನೀಟಾದ ಯಾನು ಬ್ಲೆಂಡ್ ಮಂದಿನ ಮಸಾಲನ ಚೂರ್ಲಾ ಮಿಕ್ಸ್ಡ್ ವೇಸ್ಟ್ ಮಲ್ಪಂದೆ ನೀಟಾದ ಅವೇನು ಪಾಡ್ಲೆ ಕುಕ್ಕುಲ ಮಸಾಲಲ ನೀಟಾದ ಮಿಕ್ಸ್ ಆವೋಡು ಈ ಚಟ್ನಿಡ್ ಜೋಕುಲ ರಡ್ಡು ಒಣಸ್ ಲಾಯ್ಕ್ ಮಲ್ಪು ಅಂದೆ ಪನೊಲಿ ಜೋಕುಲು ಒಣಸ್ ಮಲ್ತುಜಿಂಡ ಈ ಚಟ್ನಿ ಬರ ಟ್ರೈ ಮಂತ್ ಕೊರ್ಲೆ ಕುಡೋರ ಆಕುಲ್ಕೆಂದು ಗಂಜಿ ಪಾಡೊಂದು ಒಣಸ್ ಮಲ್ಪೆರು ಅಂಚನೆ ಈ ರೆಸಿಪಿ ಅಂತೂ ಬೊಕ್ಕದ ನಿಕ್ಲೆಗ್ ಲಾಯ್ಕ್ ಆಪಿನ ಏಪ ಪಂಡ ಮರಿಯಲದ ಟೈಮಡ್ ಬರ್ಸ ಬಂದಾಗ ಈ ಚಟ್ನಿದೊಟ್ಟಿಗೆ ಒಂಜಿ ಗಂಜಿ ಇತ್ತಂಡ ಬೊಕ್ಕದ ಶೋಕ್ ಆಪುನೊಂದೆ ಪನೊಲಿ ಇತ್ತ ನಮ್ಮ ತುಳುನಾಡದ ಸ್ಪೆಷಲ್ ಓಲ್ಡ್ ರೆಸಿಪಿ ನೀರುಡು ಪಾರ್ದಿನ ಕುಕ್ಕುದ ಚಟ್ನಿ ರೆಡಿ ಆದುಂಡು ಸೊ ಯಾನು ಈ ಬೌಲ್ಗೆ ಸರ್ವ್ ಮಂತೊಂದುಲ್ಲ ನಿಕ್ಲೆಗ್ ಎನ್ನ ಈ ವಿಡಿಯೋ ಇಷ್ಟ ಅಂಡ ಈ ವಿಡಿಯೋವು ಲೈಕ್ ಮನ್ಪುಲೆ ಆಯ್ನಾತ್ ನಿಕಲ ಫ್ರೆಂಡ್ಸ್ನೊಟ್ಟಿಗೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತದ ಬರೀಟು ಪುನಃ ನೋಟಿಫಿಕೇಶನ್ ಬೆಲ್ ಐಕನ್ ಪ್ರೆಸ್ಲ ಮಲ್ತೊಂದೆ ಸೊ ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್ ಆ್ಯಂಡ್ ಪ್ಲೀಸ್ ಟು ಸಪೋರ್ಟ್ ಅಸ್ ಥ್ಯಾಂಕ್ ಯು so much nana next the video yan nikleg tikwa